So hi guys, welcome back to the channel. Noskudla Nikleg ಎಲ್ಲ ದಿನ ಒಂದು ಡೌಟ್ ಇಪ್ಪು ದಾದಪ್ಪಂಡ ನಮ್ಮ ಫ್ರಿಡ್ಜ್ ಇತ್ತ ಕ್ಲೋಸ್ ಮನ್ಪುನಾಗ ನಾವು ಇತ್ತ ಶಟ್ ಡೌನ್ ಮನ್ಪೋತ ಫ್ರಿಡ್ಜ್ನ ಅಪ್ಪಗ ಅವು ಎಂಚ ಬಂದ ಆಪುನು ಬಂದ ಐತೆ ಲೈಟ್ ಎಂಚ ಆನ್ ಇತ್ತಿನ ಆಫ್ ಆಪುನು ಅಂಚ ಇನಿ ಐತೆ ಪ್ರೂಫ್ ನಾನು ಕೊಂದನಂದುಲ್ಲೆ ದಿಸ್ ಇಸ್ ಅವರ್ ಫ್ರಿಡ್ಜ್ ಟುಲೇ. ಸೊ ನಮ್ಮ ಮಂತೊಂದುಲ್ಲ ಫಸ್ಟ್ ಟೈಮ್ ಮ್ಯಾಮ್ ಅನ್ಪುನು मम्मी ले हाय सपाले देखा मम्मी कपड़ा पा अच्छा so we ready guys ta-ta so ta-da aw yen close up no Nikleg bode proof tipga Nikleg unonji button tojondipu ಅದಲ್ಲೇ ಒಂದು ಬಟನ್ ಇರುತ್ತೆ ಒತ್ತೊಂದಿಲ್ಲ ತುಲೆ ಈ ಬಟನ್ ಮತ್ತು ನನ್ನಾಗ ಫುಲ್ ಕ್ಲೋಸ್ ಆಪುಜಿ ಮುಂದೆ ಲೈಟ್ ಬರ್ತಂಡು ಅವು ಎಂಚ ಕನೆಕ್ಟ್ ಎಂಕಲ ಗೊತ್ತಿದ್ದಿ ಬಟ್ ಯಾನಿತ್ತೆ ತೂಪೆ ಪೋಪಡಕ್ಕೆ ಅವು ಎಂಚ ಕನೆಕ್ಟ್ ಆಪುಂಡು ನಾನು ತೂಪೆ ಸೊ ಅಂಟದಂತಕ್ಕೆ ಬಾಬಾಯ್ ಸಿಯಾ.